ದಳಪತಿ ಆಯ್ನಂಚಿನ ಸೌಂದರ್ಯ ರಮೇಶ್ ಮೇರ್ನ ಪುಟ್ಟ ಪರ್ವದ ಈ ಪುಣ್ಯ ದಿನ ತಾನಿ ಆ ಪುಟ್ಟ ಪರ್ವದ ಒಟ್ಟಿಗೂ ಸಮಾಜಗೂ ಒಂಜಾತ ಕಾರ್ಯಕ್ರಮ ಕೊರಡು ಐತೊಟ್ಟಿಗೆ ಸಮಾಜ ಸೇವೆದ ಮುಖಾಂತರ ಒಂದು ಪುರ್ಲ ಸಭಾಭವನ ಈ ಕಟೀಲ ಕ್ಷೇತ್ರದ ಅರ್ಪಣೆ ಮಲ್ಪಡು ಪನ್ಪಿನ ಲೇಟ್ ಸೌಂದರ್ಯ ಪ್ಯಾಲೇಸ್ ಉದ್ಘಾಟನೆ ಆದಿತ್ತಂದ್ರೆ ಇತ್ತೆ ಅವತನೆ ಕೊಡೊಂಜಿ ಅಂಗ ವೈಷ್ಣವಿ ಇಂದತ ಉದಿಪನದ ಲೇಸ್ ಈ ಚಾವಡಿಡ್ ನಡೆದು ಬಂದುಲ ಈ ಒಂಜಿ ಪುರ್ಲ ಲೇಸಿಗೆ ಪುರ್ಲು ಕೊರ್ರೆ ನೆತ್ತ ಮುಖ್ಯಸ್ಥರಾಯನ ಶ್ರೀ ಸೌಂದರ್ಯ ರಮೇಶ್ ಮೇರು ಚಾವಡಿಗೆ ಬರಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲ ಭವನನ್ನು ಉದ್ಘಾಟನೆ ಮಲ್ಪೋಡು ಉದಿಪನ ಮಲ್ಪೋಡು ಪನ್ಪಿನವು ನೆತ್ತ ಮಾಲಕೇರ ನಂಚಿನ ಸೌಂದರ್ಯ ರಮೇಶ್ ಮೇರ್ನ ಮಲ್ಲ ಮನಸ್ಸು ಅಂಚಾದೆ ಮುಲ್ತ ಇಂಚಿನ ಕೆಲಸ ಕಾರ್ಯ ಮಂತೆರ ಅಕಲ್ ಈ ಒಂಜಿ ಲೇಸ್ಗೆ ಪರಮಹಂಸ ಸ್ವಾಮೀಜಿನ ದಿವ್ಯ ಹಸ್ತಡ ಉದಿಪನಾಯನಂಚಿನ ಈ ಪೊರ್ಲ ಚಾವಡಿಗೆ ಒಟ್ಟಿಗೆ ಮುಲ್ಪ ಬೇಲೆ ಮಂದಿನಕಲ್ಲ ಒಟ್ಟು ಸೇರೊಂದು ಇಂದಕ್ಕೆ ಉದಿಪನದ ಚಾಲನೆ ಕೊರಡು ಈ ಒಂಜಿ ಪೊರ್ಲ ಸಭಾಭವನದ ಧನಿಕಲು ಶ್ರೀಯುತ ಸೌಂದರ್ಯ ರಮೇಶ್ ಬೊಕ್ಕ ಅಕಲ್ನ ಕುಟುಂಬದಕಲ್ನ ಮಲ್ಲ ಒಂಜಿ ಕನ ಈ ವೈಷ್ಣವಿ ಸಭಾಭವನ ಇನ್ನಿತ ದಿನ ತಾನಿ ಈ ಪುರ್ಲ ಚಾವಡಿ ಉದಿಪನ ಉಂಡು ಈ ಒಂಜಿ ಸಭಾಭವನದ ಬೇಲೆ ಮಲ್ತಿನಕಲು ಇರಲ್ಲ ದಮಲ್ತದ ಈ ಒಂಜಿ ಚಾವಡಿದ ಉದಿಪನದ ಒಟ್ಟಿಗೆ ಸೇರು ನೋಡು ಪಂಡದಕ್ಕೇನೊಂದಲ್ಲ ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋರ್ಮ ಅಮೃತಂಗಮಯ ಪಂಪಿನ ಪುರ್ಲ ನುಡಿವು ಕಟ್ಟು ನಮ್ಮ ಯಾಪಲ ಕತ್ತಲೆರೆದು ಬಲ್ಪದಂಚು ಪೋಯಿ ಸತ್ಯದಂಚು ಪೋಯಿ ಒಟ್ಟಿಗೆ ನಮ್ಮ ಜೀವನಡು ಅಮರತ್ವದಂಚಿ ಪೋಯಿ ಪಂಪಿನ ಪುರ್ಲ ಹಿರಿಯ ಕಲ್ನ ಪಾತೆರ ಅಂಚಿನ ಪುರ್ಲ ಪಾತೆರ ದೊಟ್ಟುಗು ಪಂಚ ದೀಪವನ್ನು ಬೆಳಗಾದೆ ಈ ಪುರ್ಲ ಸಭಾಭವನಗ ಪೂಜ್ಯ ಯಥವರಿಯರು ಅಂಚನೆ ಕುಟುಂಬಿಕರು ಸೌಂದರ್ಯ ರಮೇಶ್ ಮುಕ್ಳು ಮಾತ ಒಟ್ಟು ಸೇರೊಂದು ಪಂಚ ದೀಪವನ್ನು ಬೆಳಗಾದ ಈ ಒಂಜಿ ಪುರ್ಲ ಚಾವಡಿನ ಉದಿಪನ ಮಲ್ದೇರ ಮುಕ್ಳೆಗ ಚಾವಡಿಡ್ ನಮ್ಮ ಮಾತ ಕೇಂದ್ರವಿಲ್ಲ ಆತ್ಮೀಯ ಬಂಧುಲೆ ಸೌಂದರ್ಯ ಪ್ಯಾಲೇಸ್ ಭವನ ವೈಷ್ಣವಿನೆತ್ತ ಉದಿಪನದ ಲೇಸದ ಒಟ್ಟಿಗೆ ಆತ್ಮೀಯ ಬಂಧುಲೆ ಶ್ರೀಧಾಮ ಮಾನಿಲನ ನೆಲವಂತಿನ ಅಪ್ಪನ ಕ್ಷೇತ್ರದ ಪ್ರಸಾದನು ಪೂಜ್ಯ ಯತಿವರಿಯರು ಸೌಂದರ್ಯ ರಮೇಶ್ ಮೇರೆಗೆ ಅರ್ಪಣೆ ಮಲ್ತೊಂದುಲ್ಲೇರೆ ಈ ಪ್ರಸಾದದ ಪುಣ್ಯ ಫಲ ತಲಕನೆ ಈ ಒಂಜಿ ಕಾರ್ಯ ನಿರಂತರವಾದ ಬೆಳಗಾಡು ಪಂಪಿನ ಆಶಯ ಆಶೀರ್ವಾದ ಪೂಜ್ಯ ಯತಿವರಿಯರ್ನ ಅಂಚಿನ ಪುರ್ಲ ಪ್ರಸಾದನು ನಮ್ಮ ಇನ್ನಿತ ಈ ವೈಷ್ಣವಿ ಸಭಾಭವನದ ಮಾಲೀಕರಾಯನಂಚಿನ ಶ್ರೀಯುತ ಸೌಂದರ್ಯ ರಮೇಶ್ ಮೇರೆಗೆ ಶ್ರೀ ಕ್ಷೇತ್ರದ ಪುಣ್ಯ ಪುರ್ಸದನು ಅರ್ಪಣೆ ಮಲ್ತೊಂದಿರ್ಲೇರೆ ಪರಮ ಪೂಜ್ಯ ಯತಿವರ್ಯರಾಯನ ಶ್ರೀ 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 ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಶ್ರೀಧಾಮ ಮಾನಿಲ. ಗಂಟು ಯಾನೊಂಜಿ ಎಲ್ಲಿಯ ಆಶ್ರಮಡುಪ್ಪುನ ಸಂದರ್ಭಡು ಸೌಂದರ್ಯ ರಮೇಶ್ ಒಂಜಿನ ಕ್ಷೇತ್ರಕ್ಕೆ ಭೇಟಿ ಕೊಡ್ದಿತ್ತೇರೆ ಎಂಕ್ಲು ಭಾರಿ ವರ್ಷದೊಂಜ ಯಾನು ಮಾಲಾಡಿ ಅಜಿತಣ್ಣನ ಎಂಕ್ಲ ಪೂರ್ವಾಶ್ರಮದ ಮಣ್ಣದ ಮುಟ್ಟ ಕೊಡಿಯಲು ಗುತ್ತೋಡು ಆರ್ನ ಆಟ ಪುರನ ವರ್ಷಂ ಪ್ರತಿ ಕಟೀಲ್ದಪ್ಪನ ಆಟ ನಡತೊಂದಿತ್ತಾನೆ ಎಂಕ್ಲು ಪೋದ ಅವ್ಲು ಪೂರ ಸೇವೆ ಮಂತೊಂದಿತ್ತ ಎಂಕೊಂಜಿ ಆಸೆ ಇತ್ತೇನೆ ಎಂಕ್ಲ ಕಟೀಲ್ದಪ್ಪನ ಆಟ ಗೊಬ್ಬ ಓಡು ಬಂದು ಎಲ್ಲಿ ಆಶ್ರಮ ಪುನಗನೆ ಯಾನು ಒಂಜಿ ದಿನ ವಿಠಲ್ ಶೆಟ್ರು ಕಲ್ಲಾಡಿ ವಿಠಲ್ ಶೆಟ್ರು ಅನಿರೀಕ್ಷಿತವಾದ ಒಂಜಿ ಕಾರ್ಯಕ್ರಮ ತಿಕ್ಕೇರಿ ಅನ್ನ ಬಾಯಿಡ್ ಬತ್ತದು ಪೋಣು ಶೆಟ್ರೆ ಇಂಕೊಂಜಿ ಆಟ ಕೊರಡು ಬಂದು ಅಪ್ಪಗ ಆತು ಸುಲಭದ ಆಟ ತಿಕ್ಕೋನ ಕಾಲತ್ತು ದಾದಂದು ಗೊತ್ತು ಜಿ ವಿಠಲ್ ಶೆಟ್ರು 15 ದಿನಟೆ ಆಟ ಕೊರಿಯರು ಆಟ ಕೊರ್ರೆ ಅನಾಗ ಎಂಡದಾಲ ಆರ್ಥಿಕ ಸಂಪತ್ತದ ಅನುಕೂಲತೆ ಜಾಣ ಸೌಂದರ್ಯ ರಮೇಶ್ ಆಟ ಗೊಬ್ಬರ 4 ದಿನ ಪುನಗ ಕ್ಷೇತ್ರಕ್ಕೆ ಬತ್ತೇರು ಬೊಕ್ಕ 4 ದಿನ ಪುನಿ ಕಟೀಲ್ದ ಆಟಕ್ಕೆ ಬತ್ತದ ಪಾತೇರಿಯರು
ತುಯ್ಯರು ಕ್ಷೇತ್ರನ ಬೊಕ್ಕ ಏನು ಪಂಡ ಎಲ್ಲ ಕಟೀಲ್ದ ಆಟ ಅಂದ ಅರೆ ಆಶ್ಚರ್ಯ ಮುಲಿಂಚ ಕಟೀಲ್ದ ಆಟಕ್ಕೆ ಒಬ್ಬುನಿ ಈ ಗುಡ್ಡೇಡು ದಾಲ ವ್ಯವಸ್ಥೆಲ ಆತೀಚಿ ತಟ್ಟಲ ಮಂತದೀಜಿ ದಾಲ ಆತೀಚಿ ಬೊಕ್ಕ ಏನು ಇಂಚೆ ವಿಷಯ ಪಂಡೆ ಅಪ್ಪಗ ಏನ ದುಡ್ಡಿತ್ತೀನಿ 7,000 ಅನ್ನೋದು 1,000 1,700 ರೂಪಾಯಿ ಆ ಆಟನ ಸುರುತ ಆಟನ ಆ ಮಣ್ಣಡು ಗೊಬ್ಬ ದಿನಾರು ಮಾತ್ರ ತಂದೆ ಎಂಕಲ ಮಹಾಲಕ್ಷ್ಮಿ ಸೇವಾ ಪ್ರತಿಷ್ಠಾನದ ಅಧ್ಯಕ್ಷರಾದ ಏಪಾರು ಆ ಕಾರ್ಯವೈಖರಿನ ದೆತೊಂಡೆರ ಅಪ್ಪಗ ಇಜಿನ ಎಂಕಲ ಊರುಡು ಮಾಣಿಲ ಸ್ವಾಮಿಲು ಪಂಡ ಮೂಲ್ಯೆಯಿಂದ ಎತ್ತಣ ಅವೇನು ಅಮೂಲ್ಯ ಮನ್ಪರ ಕಾರಣ ಸೌಂದರ್ಯ ರಮೇಶ್ ಅಪ್ಪನ ಆರ್ನ ಮೂಲಕ ಮಂತಿದ್ದಾರೆ ಅವ್ರು ಏತೋ ಅನ್ನದಾನ ಮಂತೀರು ಐದು ಬೊಕ್ಕ ಬ್ಯಾಂಗ್ಳೂರಿಗೂ ನಾನು ಪ್ರತಿ ಸರ್ತಿ ಬ್ಯಾಂಗ್ಳೂರಿಗೆ ಪೋನಾಗ ಇನಿಕ್ಲ ಯಾನು ತುತ್ತು ನಂಚಿನ ಕುಂಟಿತ್ತಂಡ ಅವು ಸೌಂದರ್ಯ ರಮೇಶನ ಜೋಕುಲು ಬೊಕ್ಕ ಅವ್ರನ್ನ ಬಡಿದಿಕೋರ್ ನಂಚಿನ ಕೊಡುಗೆ ಇನಿಕ್ಲ ಅವೇ ನಡತೊಂದು ಬೇತೆ ಏರ್ನ ಕುಂಟುಲ ಏನು ಪಾಡೋಜಿ ಅವೇನು ಅವಿರತವಾದ ಮಂತೊಂದು ಬೈದೇರು ನಂಚಾದ ಪುನಃ ಈ ಸಂಸಾರದ ಮಿತಿ ಎಂಕ ಭಾರಿ ಪ್ರೀತಿ ಉಂಡು ಯಾನು ನಿಜವಾದ್ಲ ಈ ಕಾರ್ಯಕ್ರಮ ಬರ್ರೆ ಭಾರಿ ಒತ್ತಡ ಉಂಡು ಎಂಕಲ ಮುಟ್ಟ ದೆಲಂತ ಬೆಟ್ಟು ಒಂಜಿ ದೇವಸ್ಥಾನ ಉಂಡು ವಿಷ್ಣುಮೂರ್ತಿ ದೇವಸ್ಥಾನ ಅವಲಿನಿ ಬಲಿವಾಡು ಕೂಟ ಅವು ಜೀರ್ಣೋದ್ಧಾರ ಅವನುಂಡು ಭಾರಿ ವರ್ಷದ ಪೊಣೆದು ಇತ್ತೆ ಒಂಜಿ ಹಂತಗೆ ಜೀರ್ಣೋದ್ಧಾರಕ್ಕೆ ಬತ್ತದ ಉಂತುದುಂಡು ನನ್ನ ದುಂಬದ ದಿನ ಬ್ರಹ್ಮ ಕಲಶ ಆರಂಡು ಇನಿಯಾನ ಅವಳು ಬೋಡೆ ಆಂಡಲ ಆ ಒತ್ತಡ ಇತ್ತಂಡಲ್ಲ ರಮೇಶ್ ಅಣ್ಣನ ಮತ್ತು ಆ ಕುಟುಂಬದ ಮಿತ್ತು ದೀನಂಚಿನ ಪ್ರೀತಿ ಒಂದು ಅಪ್ಪೆ ಪಾಡಿನ ಗಂಟು ಪನ್ಪುನ ನೆಲೆಟ್ಟು ಏನು ಬೈದೆ ಈ ಜಾಗ ಏನಾಗಲ್ಲ ಅಂಚೆನೆ ಒಂಜಿ ದಿನ ಅಷ್ಟೇ ಫೋನ್ ಮಂತೀರು ಒಂಜಿ ಜಾಗೆ ಉಂಡು ಕಟೀಲಿಡು ಎಂಕ್ಲಿಗೆ ಭಾರಿ ಒತ್ತಡ ಉಂಡು ಎಂಕ್ಲೆ ಬೇತಕ್ಲೆ ಕೊರ್ರ ಮನಸ್ಸಿಜ್ಜಿ ಇರಗಿ ಈರ್ನ ಏರ ಅಂಡಲ ಇತ್ತಂಡ ಪನ್ನೆ ಬೊಕ್ಕ ಯೋಚನೆ ಮತ್ತೆ ಅಣ್ಣರ ಈರು ಒಂಜಿ ಯೋಚನೆ ಮನ್ಪಲೆ ಎನ್ನ ಸೈಡ್ ಏರೆಗೂ ಕೊರಲಿ ಅಂದು ಏರೇ ಒಂಜಿ ಯೋಚನೆ ಮನ್ಪಲೆ ಪನ್ನಾಗ ಆರ್ನ ಬಾಯಿಡು ಸುರುಕು ಬತ್ತೀನಿ ಸೌಂದರ್ಯ ರಮೇಶನ್ ನಾನು ಕೂಡಲೇ ಸೌಂದರ್ಯ ರಮೇಶ್ ಅಣ್ಣಗೆ ಫೋನ್ ಮಂತ್ ಪಣ್ಣ ಇಂಚ ಕಟೀಲ್ ಒಂಜಿ ಜಾಗೆ ಉಂಡು ಒಂಜಿ ಕಟೀಲ್ ಒಂಜಿ ಎಡ್ಡೆ ಕಟ್ಟಡ ಆವಡೊಂದು ಎಂಕಲ ಆಕಾಂಕ್ಷೆ ಉಂಡು ಅಪ್ಪ ಕೂಡಲೇ ಈಕೆ ಸ್ಪಂದನೆ ಮಂತದ್ದು ಆ ಸಮಯಡ್ ಆ ಜಾಗೇನ ಒದಗದು ಬತ್ತಣ್ಣು ಇದಕ್ಕೆ ಎಷ್ಟೋ ಜನ ಪ್ರಯತ್ನ ಮಂತದೇರು ಎಷ್ಟೋ ಜನ ತಿಕ್ಕೋಡೊಂದು ತೂವೊಂದಿತ್ತೇರು ಇನಿ ಸೌಂದರ್ಯ ರಮೇಶರು ಒಂಜಿ ಕಟೀಲುಡು ಒಂಜಿ ಕಟ್ಟಡ ಮಂತದಿನಿ ಒಂದು ಇಡೀ ಸೌಂದರ್ಯ ರಮೇಶನ ಅಪ್ಪನ ಸಮುದಾಯದ ಕೀರ್ತಿಗೆ ಒಂಜಿ ಕಿರೀಟ ದೀಲೆಕ್ಕ ಆತಣ ಅಂಚಿನ ಒಂಜಿ ಸ್ಥಿತಿ ಬಹುಶಃ ಅಪ್ಪೆ ಒದಗಾದು ಕೊಡ್ತಾಳೆ ಜಿಂಜ ಸಂತೋಷ ಆತಂಡು ಹೃದಯ ತುಂಬದು ಬೈದಂಡು ಅವತ್ತಂದು ಯಾರನ್ನ ಪುಟ್ಟಿನ ಪರ್ಬ ಏನಿ ಆ ಪುಟ್ಟಿನ 58ನೇ ವರ್ಷದ ಪುಟ್ಟಿನ ಪರ್ಬ ಆರ್ನ ಸಂಸಾರ ಎಡ್ಡೆಡುಪ್ಪಾಡು ಪುಳ್ಳಿಯಲ್ಲು ಜೋಕುಲು ಭವಿಷ್ಯಟ್ಟು ಎಡ್ಡೆಡು ಕೀರ್ತಿವಂತೆರಾವಾಡು ಅವತ್ತಂದು ಯಾರನ್ನ ಒಂಜಿ ಬಾಲೆ ಚೈತ್ರ ಯಾನು ಸುರುಕು ಇಲ್ಲಡ ಪುನಃ 7ನೇ ಕ್ಲಾಸ್ ಹಿಡಿತಲ್ಲ ಆ ಬಾಲೆ ನಾನು ಪಂದಿತ್ತೆ ಬಾಲೆ ಈ ಡಾಕ್ಟ್ರ್ ಅಪ್ಪ ಬಂದು ಇನಿ ಆಲು ಡಾಕ್ಟ್ರ್ ಮಾತ್ರ ತನ್ನ ಯಜಮಾನರಲ್ಲ ಡಾಕ್ಟ್ರ್ ಅದು ಎಡ್ಡೆ ರೀತಿದ ಜೀವನ ಮಕ್ಕಳು ಮಂತೊಂದುಲ್ಲೇರು ಪನ್ಪುನ ಎಂಗೆ ಜಿಂಜ ಸಂತೋಷ ಆತಂಡು ಹೃದಯ ಜಿಂಜಿದ ಬೈದಂಡು ಅಕ್ನ ಕೀರ್ತಿವಂತೆರಾವಾಡು ಅರ್ನ ಬಗೆ ಭರತಲ ಒಂಜಿ ಎಡ್ಡೆ ವಿದ್ಯಾಸಂಸ್ಥೆನ ನಡತಾ ಒಂದಿಲ್ಲೇರು ಬ್ಯಾಂಗ್ಳೂರು ಎತ್ತೋ ಆದರ್ಶ ವಿದ್ಯಾರ್ಥಿಗಳನ್ನು ಸಮಾಜಕ್ಕೆ ಕೊಡ್ತೇವೆ ಸ್ವಾಮಿ ವಿವೇಕಾನಂದರನ ತತ್ವ ಸಿದ್ಧಾಂತನ ಆಚರಣೆಕ್ಕಂಥದ್ದು ಸಮಾಜಕ್ಕೆ ಎಡ್ಡೆ ಸಂದೇಶ ಕೊರ್ಪನ ಕಾರ್ಯಕ್ರಮ ಆ ಶಾಲೆಡ್ದಲ್ಲಿ ಆ ಒಂದುಂಡು ಆ ವಿದ್ಯಾಮಾನ್ಯ ವಿದ್ಯಾಕ್ಷೇತ್ರ ನನಲಾತಿ ಕೀರ್ತಿಡು ಬೆಳಗಡು ಅವಳು ವಿದ್ಯಾರ್ಜನೆ ಮನ್ಪುನ ಪೂರ ವಿದ್ಯಾರ್ಥಿನ ಭವಿಷ್ಯತ್ತು ಈ ದೇಶಕ್ಕೆ ದುಂಬುದ ಜನಾಂಗಕ್ಕೆ ಎಡ್ಡೆ ಸತ್ಪ್ರಜೆಕ್ಲೇನು ಕೊರ್ಪನವಳು ಶಕ್ತಿಯಾದ ಆ ವಿದ್ಯಾಸಂಸ್ಥೆ ಬೆಳಗದು ಬರಡಂದ ಪ್ರಾರ್ಥನೆ ಮಂತೊಂದು ದೇವೇರು ಇತ್ತಿನಾತ್ ದಿನ ಮುಟ್ಟಲ ಸೌಂದರ್ಯ ರಮೇಶನ ಕಾಲಘಟ್ಟ ಕರಿಂಡಲ ಈ ಕಟ್ಟಡಡು ಆರ್ನ ಪುದಾರ ಆರ ಸಂಸಾರದ ಕೀರ್ತಿ ಕಟೀಲಡು ಬೆಳಗೊದ್ನುಂಡು ಪನ್ಪುನನೆ ಮಲ್ಲ ನರಮಣಿ ಏತುಲ ಸಂಪಾದನೆ ಮನ್ಪೊಲಿ ಏತು ಸಂಪತ್ತುಲ ಮನ್ಪೊಲಿ ಆಂಡ ಇಂಚಿನ ಜಾಗಡು ಆ ಸಂಪತ್ತಿನ ಸದ್ವಿನಿಯೋಗ ಮಂತದ್ದು ಇತ್ತಿನಾತ್ ಕಾಲ ಪುದರ್ವರಿವಿನ ಕೆಲಸ ಕಟೀಲ್ದಪ್ಪನ ಮಡಿಲ್ಡು ಆತಣ ಬಂದಂಡ ಅವು ಯಾಕಲ್ಲ ನಮ್ಮ ಮಲ್ಲ ಸೌಭಾಗ್ಯ ಇನ್ನೇನು ಏನು ಜಿಂಜ ಸಂತೋಷ ಆತಂಡ ದುಂಬದ ದಿನೊಟ್ಟು ಈ ಕಟ್ಟಡ ನನಲಾತ ಬೆಳಗದು ಬರಡು ಅಪ್ಪೆ ಕಟೀಲ್ದಪ್ಪೆ ಉಳ್ಳಾಲ್ತಿನ ಅನುಗ್ರಹ ಸದಾ ಹಾಕ್ಲಿಕ್ಕೆ ಉಪ್ಪಡು ಎಲಂಜಾಪುನಂಚಿನ ಬ್ರಹ್ಮಕಲಶ ಕಟೀಲ್ದಮ್ಮನ ಬ್ರಹ್ಮಕಲಶೋತ್ಸವ ಒಂಜಿ ಇತಿಹಾಸನ ನಿರ್ಮಾಣ ಮನ್ಪುನಂಚಿನ ಬ್ರಹ್ಮಕಲಶೋತ್ಸವದೊಟ್ಟಿಗೆ ಇಡೀ ದೇಶಕ್ಕೆ ಬರ್ಪುನಂಚಿನ ಪೂರ ಅತಿವೃಷ್ಟಿ ಅನಾವೃಷ್ಟಿ ಪೂರಾ ಸಂಕಷ್ಟಡು ಜನಮಾನಿಲು ಬಂಗಡು ಪರಿವರ್ತನೆ ಆಪುನಂಚಿನ ದಿನಕುಲ್ಲ ಆ ಸಂದರ್ಭಡು ಬರಡು ಲೋಕ ಕಲ್ಯಾಣ ಆವಡು ವಿಶ್ವಶಾಂತಿ ಆವಡೆಂದು ಪ್ರಾರ್ಥನೆ ಮಂತದ್ದು ಭರತ ಬಕಾರನ ಸಹಧರ್ಮಿಣಿ ಅಂಚನೆ
ಚೈತ್ರ ಬಕ್ಕ ಅವ್ರನ್ನ ಯಜಮಾನರು ಅಂಚೆನೆ ಅಕಲ್ನ ಸೌಂದರ್ಯ ರಮೇಶ್ನ ಕುಟುಂಬ ಅಂಚೆನೆ ಅವ್ರನ್ನ ಧರ್ಮಪತ್ನಿನ ಕುಟುಂಬಲು ಪೂರ ಎಡ್ಡೆ ಅವಡು ನನಲಾತ್ ಸಮಾಜಡ್ ಎಡ್ಡೆ ಸತ್ಕರ್ಮವನ್ನು ಪುನಂಚಿನ ಯೋಗ ಭಾಗ್ಯನ ಅಪ್ಪೆ ಅನುಗ್ರಹ ಮನ್ಪಡಂದು ಪ್ರಾರ್ಥನೆ ಮಂತದನ್ನು ರಡ್ಡು ಪಾತ್ರ ಗುರುಚರಣಗೆ ಸಮರ್ಪಣೆ ಮನ್ಪೋಯ್ ಜೈ ಗುರುದೇವ್ ದತ್ ಅವಧೂ ಚಿಂತನ್. ನಚ್ಚಿನ ಸೌಂದರ್ಯ ಪ್ಯಾಲೇಸ್ ಮಾಲಕರ ನಚ್ಚಿನ ಶ್ರೀಯುತ ಸೌಂದರ್ಯ ರಮೇಶ್ನ ಮೇಲಿನ ಹುಟ್ಟುಪರ್ವದ ಪೊರ್ಲ ದಿನ ಇದೆ. ಹುಟ್ಟುಪರ್ವ ಪಡೆದು ನಮ್ಮ ವಜಾತೆ ಬೆಳವಣಿಗೆ ಆಡಲ ಇವನ ಸಾಧನೆಗಳಿಗೆ ನಚ್ಚಿನ ಮಲ್ಲ ಸಾಧನೆ ಮಲ್ಲಿ ನಚ್ಚಿನ ಸೌಂದರ್ಯ ರಮೇಶ್ ಮೇಲಿನ ಕೊಡನೆ ಕೊರದುಲ್ಲವೇ ಶ್ರೀಮತಿ ಸೌಂದರ್ಯ ರಮೇಶ್
ಅಂಚನೆ ಶರತ್ ಮೇರ್ಲ ಒಬ್ಬನೇ ಸೌಂದರ್ಯ ಪ್ಯಾಲೇಸ್ ಮುಕ್ಕುಟ ತಿಪ್ಪಿಲೆಕ್ಕ ಹೊದೂರು ನಿರ್ಮಾಣ ಮಾಡಿಸಿಕೊಂಡ ಶರತ್ ಮೇರೆಗೆ ಹೊದೂರು ರಮೇಶ್ ಕೋದೂರ ಗೌರವ ಪಡೆ ಚಾವಳ್ಳ ಅಂದ್ರೆ ಒಂದು ಪುನಃ ಸೌಂದರ್ಯ ರಮೇಶ್ ನೊಂಜಿ ಜನ್ಮದಿನ ಮಂದಿ ಚಾವಳ್ಳ ಆಚರಣೆ ಮಾಡ್ಕೊಡ್ಬೇಕು ನೊಂಜಿ ಮಲ್ಲ ಮನಸ್ಸಿನದಿ ಒಂದೇರು ಅದನ್ನ ಪುಟ್ಟು ಬರಬೇಕು ನಮ್ಮ ಮಾತಲ್ಲೇ ಅಪಲದಿ ಕೂಡ ಇನ್ನಿತ ದಿನ ತಾಯಿ ಒಂಜಿ ವೈಷ್ಣವಿ ಸಭಾಭವನ ಉದ್ದೀಪನದಲ್ಲಿ ಎಸೆದ ಒಟ್ಟಿಗೆ ಅದನ್ನ ಪುಟ್ಟು ಬರಬಲ ಬಂದಿದ್ದರಿಂದ ಅವರ ಒಂದು ಪೂರ್ಣ ಲೇಸನ ಚಾವಳ್ಳ ಮಾಡ್ತಾರೆ ಸಮಸ್ತ ಫ್ಯಾಮಿಲಿ ಸೇರೋದು ನಮ್ಮ ಮಾತಿನೆಲ್ಲ ಹಾರೈಕೆ ಆಶೀರ್ವಾದ ಅದನ್ನ ಮಿತ್ತಿಪಡು ಅದನ್ನ ಸಾಧನೆ ನನ್ನದಾದ ಇಂಚಿನ ದುಂಬಾರಿ ಬಂದಿನ ಆಶ್ರಯ ದೇವರು ಪುರ್ಲ ಸ್ವೀಟ್ ಕಟ್ ಮಾಡಿದ ಕೇಕ್ ಕಟ್ ಮಾಡಿದ ದೊಟ್ಟಿಗೆ ಇವತ್ತು ಪುರ್ಲ ಪುಟ್ಟು ಬರಬದ ಲೇಸನ್ನ ವೈಷ್ಣವಿ ಸಭಾಭವನದ ಸುರುತ್ತಲೇ ಹೆಸರು ಬಂದಿ ಅಂಚಿನ ಪುರ್ಲ ಲೇಸನ್ನ ಈ ಒಂದು ಚಾವಡಿಗೆ ಅವ್ರನ್ನ ಫ್ಯಾಮಿಲಿ ದಕ್ಕಲ್ಲ ಅಟೆಂಡ್ ಮಾಡಿದಾರೆ ಸೊ ನಿಗಳ ಪ್ರೀತಿ ಇಪ್ಪಡು ಅರ್ನಾಗ ಅರ್ನ ಹಾರೈಕೆ ಒಪ್ಪಡು ಇಂಚಿನ ಸಾಧನೆ ಅರ್ನ ಜೀವನ ನಡಲಾತು ಬರಡು ಪನ್ಪಿನ ಆಶೆ ಇಂಚಿನ ಎಂಕಲ್ನ ತೆಲಿಕೆದ ಉರುಪುನ ನಿಕ್ಲೆ ಮಾತ್ರ ತೆಲಿಪಾದ ಪೊರ್ಲ ತೆಲಿಕೆಯನ್ನು ಕೊರ್ನಂಚಿನ ಕಲಾಶ್ರೀ ಕುಡ್ಲ ತಂಡಗ ಒಂಜಿ ಮಾನಾದಿಗೆ ಮಲ್ಪಿನಂಚಿನ ಪೊರ್ತು ಕಲಾಶ್ರೀ ಕುಡ್ಲ ತಂಡದ ವಾರಿ ಇನ್ನಿತ ಕಾರ್ಯಕ್ರಮದ ವಾರಿ ಥ್ಯಾಂಕ್ ಯು ಸೊಲ್ಮೇಲು ದುಂಬಗ್ ಇನಿ ತನ್ನ ಪುಟ್ಟು ಬರ್ಬನ ಆಚರಣೆ ಮಲ್ತೊಂದು ಪುನಂಚಿನ ಶ್ರೀಯುತ ಸೌಂದರ್ಯ ರಮೇಶ್ ಮೇರ್ನ ಪುಟ್ಟು ಬರ್ಬನ ಪೊರ್ಲುದ ಸಿಹಿನ ಕೇಕನ್ನು ಕಟ್ ಮರ್ಬನ ತೊಟ್ಟಿಗೆ ನಮ್ಮ ಆಚರಣೆ ಮಲ್ತೊಂದಿಲ್ಲ ಆ ಪ್ರೀತಿ ದೀದ ನಿಕ್ಲು ಮಾತಿರ್ಲ ಈ ಒಂಜಿ ಕೂಟನು ಅಠಣೆ ಮಲ್ದಾರೆ ಸೊ ತನ್ನ ಪುಟ್ಟು ಬರ್ಬನ ಪೊರ್ಲ ಸ್ವೀಟನ್ನು ಕಟ್ ಮರ್ಬನ ತೊಟ್ಟಿಗೆ ಆಚರಣೆ ಮಲ್ತೊಂದಿಲ್ಲೇರು ಪ್ರೀತಿ ಆಶೀರ್ವಾದ ಇಪ್ಪಡವನ್ಪಿನ ಆಶಯ ತೊಟ್ಟುಗು ಮಾತೆಲ್ಲ ಒಂಜೆ ಕುಟುಂಬದ ಒಟ್ಟಿಗೆ ಸೇರೊಂದು ಇನ್ನಿತ ದಿನ ತಾನಿ ವೈಷ್ಣವಿ ಸಭಾಭವನದ ಉದಿಪನದ ಲೇಸದೊಟ್ಟಿಗೂ ಈ ಒಂಜಿ ಪೊರ್ಲುದ ಪುಟ್ಟು ಪರ್ಬನ ಕೇಕ್ ಕಟ್ ಮನ್ಪನದೊಟ್ಟಿಗೆ ಆಚರಣೆ ಮಾಡ್ತೊಂದುಲ್ಲೇರೆ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು Happy birthday to you, dear Ajja. Happy birthday to